ಹಾಯ್ ಫ್ರೆಂಡ್ಸ್, ಎಂಜೊಲ್ಲರು ಇನಿ ನಮ್ಮ ತೆತ್ತಿದ ಗಸಿ ಎಂಚ ಮಲ್ಪುನೊಂದು ತೂಕ. ತೆತ್ತಿದ ಗಸಿ ಊರುಡಂತೂ ಮಾತೆರ್ಲ ಮಲ್ಪುವೆರು ಅಂತ ಸಿಂಪಲ್ ಅದು. ಅಂಡ್ ಯಾನ್ ಮೂಲೊಂಚೂರು ಡಿಫ್ರೆಂಟ್ ಆದ್ ನಿಕ್ಲೆ ಕಲ್ಪವೆ ಒಂತೆ ಬೇತೆ ಮೆಥಡ್. ಆನಿಯನ್ ಪೂರ ಪಾಡ್ದು ಫ್ರೈ ಮಲ್ತದು ಬೊಕ್ಕ ಮೂಲ್ಯಾನ್ ತೆತ್ತಿನ ಪುಡತದ ಪಾಡ್ದೆ. ಒಂದೈತೆ ಗಸಿ ಅಂತೂ ಮಸ್ತ್ ಮಸ್ತ್ ಲಾಯ್ಕ್ ಆಪುಂಡು. ಒಂದು ನೀರು ದೋಸೆಗೆ ಎಡ್ಡೆ ಕಾಂಬಿನೇಷನ್. ಬಲೆ ಎಂಚ ಮಲ್ಪುನೊಂದು ತೂಕ. ಮೂಲ್ಯಾನ್ ಬನಲೆಡು ಒಂಜಿ ಕಿನ್ಯ ಚಮಚೋಡು ಎಣ್ಣೆ ಪಾಡೊಂದುಲ್ಲ ಚೂರು. ನಮ್ಮತ್ತೆ ಸಾಮಾನು ರೋಸ್ಟ್ ಮಲ್ಪರಂಡುಂದೆಟ್ಟು ಪೊತ್ಪೊಡು. ಇತ್ತೆ ಒಂದು ಎಡ್ಮ ಯಾನು ಮುಂಚಿ ದತ್ತೊಂದೆ, ಕೆಂಪು ಮುಂಚಿ, ಘಾಟಿ ಮುಂಚಿ ಒಂದಿನಿತ್ತೆ ಒಂತೆ ಪೊರ್ತು ಫಸ್ಟಿಗೆ ಫ್ರೈ ಮಲ್ತದತ್ತೊನ್ಗ. ಅಲ್ಲ ಈ ಕಡೆ ಕಾಯ ಹೊಡುಂದೇನು ಒಂಜಿ 2 ನಿಮಿಷ ಅಂಡಲ ಕರೆಂಟಾರೆ ಬಲ್ಲಿ. ಇತ್ತೆ ಒಂದು ಫ್ರೈ ಆಂಡ್ ಒಂದೇನು ದೆಪ್ಪುಗ ನನ್ನ ಸಾಮಾನು ಪೊತ್ಪುಗ. ಸಾಮಾನು ಹೆಚ್ಚದಲ್ಲ ಪಾಡ್ರೆ ಹೆಚ್ಚುಂದಕ್ಕೆ ಮುಲಿಯಾನು 2 ಚಮಚ ಕೊತ್ತಂಬರಿದ ಬೀಜದ ತೊಂದೆ, ಬೊಕ್ಕೊಂಜಿ ಅರ್ಧ ಚಮಚದಾತು ಜೀರಿಗೆ, ಬೊಕ್ಕೊಂಚೂರು ಮೆತ್ತೆ 1/4 ಚಮಚಲ ಬುಡ್ಚಿ ಐದಲ ಕಮ್ಮಿಯ ಪಾಡೋಡು ಮೆತ್ತೆ ಈಜಿನ ಕೈಪೆ ಹಾಪುಂಡು. ಇತ್ತೆ ಒಂದೇನು ಫ್ರೈ ಮಲ್ಪುಗ ಒಂಚೂರು ಪೊರ್ತು. ಒಂದು ಹೆಚ್ಚ ಪೊರ್ತು ಕಾಯರು ಬಲ್ಲಿ ಕರೆಂಟುಂಡು ಚೂರೇ ಕಾಯೋಡು. ಒಂದೊಂದು ಕಾಯಿಂಡಿತ್ತೆ ಫ್ರೈ ಆಂಡು ಒಂದೊಂದು ದೆಪ್ಪುಗ ಪೊಡಿನ ಒಂದಕ್ಕೆ ನಿಕ್ಕಲು ಪೊಡಿ ಪಾಡ್ದಲ ಮಲ್ಪೊಲಿ ಪೂರೆತ್ತಲ ಅವಲ ಲಾಯ್ಕ್ ಹಾಪುಂಡು. ಅಂಡ ಇಡೀ ಇಂಚ ಪಾಂಡ ಮಸಾಲೆ ಮಸ್ತ್ ಟೇಸ್ಟಿ ಹಾಪುಂಡು. ಇತ್ತೆ ನಮ್ಮ ತಾರಾಯಿ ಫ್ರೈ ಮಲ್ಪುಗ. ತಾರಾಯಿನ ಡ್ರೈ ರೋಸ್ಟ್ ಮಲ್ಪರೆ ಒಂದಕ್ಕೆ ತಲೆ ಎಣ್ಣೆ ಪಾಡೋಣ ಹೆಜ್ಜಿ ಒಂದು ಹೆಚ್ಚಲ ಕಾಯವ್ರ ಹೆಜ್ಜಿ ಅದೊಟ್ಟು ಕಾಯಿಂಡ ಯಾವು ಒಂತೆ ಪೊರ್ತು. ಹೆಚ್ಚ ಒಂದು ಕೆಂಪು ಮಲ್ಪೊಡೊಂದು ದಾಲ ಹೆಚ್ಚಿ ಅದೊಟ್ಟು ಕಾಯಂಡ ಆಂಡಲೆ ಇತ್ತು ಕಾಯಂಡ ಯಾವು ಖಾಲಿ ಒಂತೆ ರುಚಿ ಕಾತ್ರ ನಮ್ಮ ಕಾಯವನು. ಮುಲಿತ ನಮ್ಮ ನೆನಪೂರ ಐತೆ ಕಡೆ ರೆಡಿ ಮಲ್ಪುಗ. ಮಿಕ್ಸಿ ಜಾರ್ದೆ ತೊಂದೆನು ಒಂದಕ್ಕೆ ಫ್ರೈ ಮಲ್ದಿನ ಒಂದು ಮಸಾಲೆಲೇನು ಪಾಡ್ಗ. ಇತ್ತೆ ತಾರಾಯಿ ಪಾಡ್ಗ. ತಾರಾಯಿ ಚಪ್ಪೆ ಅವ ನೋಡು ಅಲ್ಲೇ ಒಂದು ಈತು ಕಾಯಂಡ ಯಾವು ತಾರಾಯಿ ಫ್ರೈ ಮಲ್ಪಂದೆಲ್ಲ ಪಾಡೋಲಿ ದಾಲ ತೊಂದರೆ ಹೆಚ್ಚಿ. ಇತ್ತೆ ಕೊಂಚ 2 ಬಗೆ ಪಾಡೋಡು. ಮಂಜಲ್ದ ಪೊಡಿ ಒಂಜಿ ಅರ್ಧ ಚಮಚ, ಬೊಕ್ಕ ಒಂಜಿ ಕಿನ್ಯ ನೀರುಳ್ಳಿನ ಇಂಚ ಕಟ್ ಮಲ್ತದು ಪಾಂಡೆ ಯಾವು. ಇತ್ತೆ ಒಂದು ಹಲೆ ಇಂಚ ಪೇಸ್ಟ್ ಮಲ್ಪೊಡು ಲಾಯ್ಕಡು ಮಿಕ್ಸಿಡು. ನಮ್ಮ ಇತ್ತೆ ಒಂದಕ್ಕೆ ಒಗ್ಗರಣೆ ರೆಡಿ ಮಲ್ಪುಗ. ಮೂಲ್ಯಾನೊಂಜಿ 2 ಚಮಚದಾತಿ ಎಣ್ಣೆ ಪಾಡೊಂದುಲ್ಲೆ ಬನಲೆಗು. ಎಣ್ಣೆ ಬೆಚ್ಚಾಯಿ ಬುಕ್ಕನಿಕ್ ಅರ್ಧ ಚಮಚ ದಾಸಿಮಿ, ಒಂತೆ ಬೇವುಡ್ ಸೊಪ್ಪು, ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲೇನು ಒಂಜಿ ಮಲ್ಲ ನೀರುಳ್ಳಿ ಸಣ್ಣ ಕಟ್ ಮಲ್ತದು ಪಾಡೋಡು. ಒಂದಿತ್ತೆ ನೀರುಳ್ಳಿನ ಫ್ರೈ ಮಲ್ಪುಗ ಲಾಯ್ಕಡು ಶೋಕುಡು ಫ್ರೈ ಆವಡು ನೀರುಳ್ಳಿ. ನೀರುಳ್ಳಿ ಕಾಯೊಂದು ಬತ್ತುಂಡಿತ್ತೆ ನೆಕ್ ಒಂಜಿ ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ. ಶುಂಠಿ ಬೆಳ್ಳುಳ್ಳಿ ಅನ್ಮೂಲ ಗುದ್ದುದೇ ಪಾಡ್ದನು ಸಣ್ಣ ಪೇಸ್ಟ್ ಆವಡೊಂದು ದಾಲ ಹೆಚ್ಚಿ. ಒಂದಿತ್ತಂತೆ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಫ್ರೈ ಮಲ್ಪೊಡು ಶೋಕುಡು. ನೀರುಳ್ಳಿಲ್ಲ ಜಾಸ್ತಿ ಕೆಂಪಾನ ಮುಟ್ಟ ಕಾಯಾವಡೊಂದು ದಾಲ ಹೆಚ್ಚಿ ಮೀಡಿಯಂ ಯಾವು. ನೀರುಳ್ಳಿ ಕಾಯೊಂದು ಬರೊಂದುಂಡು ತುಲೆ. ಇತ್ತೆ ಟೊಮೆಟೊ ಪಾಡ್ಗ ಒಂಜಿ ದಾಯಪಂಡ ಮೂಲ ನಮ್ಮ ಪುಳಿ ದಾಲ ಪಾಡೊಂದು ಇಚ್ಚ ಒಂದು ಟೊಮೆಟೊದ ಹತ್ರ ಒಂಚೂರು ಪುಳಿ ಟೇಸ್ಟ್ ಬರ್ಪುಂಡು ಗಸಿಟ್ಟು. ಒಂದು ಟೊಮೆಟೊ ಎತ್ತೆ ಬೇಯಿನ ಮುಟ್ಟ ಫ್ರೈ ಮಲ್ಪೊಡು. ತುಲೆ ಮುಳ್ಳು ಟೊಮೆಟೊ ಬೇಯ್ತುಂಡು. ನೆಕ್ಕಿತ್ತೆ ನಮ್ಮ ಕಡೆದಿನ ಅರೆಪುನು ಪಾಡ್ಗ. ಪೂರ ಪಾಡಿಯಾನು ತೆನೆಕ್ ನೀರು ಪಾಡ್ಗ ಏತು ಬೋಡಾತು. ಯಾನ್ ಮೂಲ ಒಂಜಿ ಒಂಜರೆ ಗ್ಲಾಸ್ ದಾತು ನೀರು ಪಾಡೊಂದುಲ್ಲೆ. ನಿಕುಲ್ ತುಲೆ ನಿಕ್ಲಿಗೆ ಏತು ನೀರು ಬೋಡು ಮಸ್ತ್ ನೀರು ಬೋಡೋಣ ಮಸ್ತ್ ಪಾಡೋಲಿ. ಇದು ಗಸಿ ಎಡ್ಡೆ ಹಾಪುಂಡು ಮಸ್ತೆಲ್ಲ ನಿರ್ಪಾಟ ಎಡ್ಡೆ ಹಾಪುಜಿ. ಇತ್ತೆ ನಿಕ್ಕು ಉಪ್ಪು ಪಾಡ್ಗ ಒಂಜಿ ಚಮಚ ಪಾಡಿಯಾನು ತುಲೆ ನಿಕ್ಲಿಗೆ ಏತು ಟೇಸ್ಟ್ ಬೋಡು ಆತು ಪಾಡೋಲಿ. ಇತ್ತೆ ಲಾಯ್ಕಡ್ ಮಿಕ್ಸ್ ಮಲ್ಪುಗ. ತುಲೆ ಈತ ದಪ್ಪದೀತೆ ನನ್ನ ತೆತ್ತಿ ಪಾಡಿಬೇಕು ಅವು ನಲ್ಲ ಒಂಚೂರು ಹೆಚ್ಚ ದಪ್ಪ ಹಾಪುಂಡು. ಇತ್ತೆ ಬಾಯಿ ಮುಚ್ಚಿದು ನೇನು ಕೊದ್ಯಾಗ ಕೊದಿ ಬರೋಡು ಒಂದೆಟ್ಟು ತುಲೆತ್ತೆ ಕೊದ್ದೊಂದುಂಡು ಅರೆಪು. ಇತ್ತನೆ ಕೊಂಚ ಅರ್ಧ ಚಮಚ ಗರಂ ಮಸಾಲ ಪಾಡ್ಗ. ಒಂದು ಗರಂ ಮಸಾಲದ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು, ಪರಿಮಳ ಎಡ್ಡೆ ಬರ್ಪುಂಡು, ಟೇಸ್ಟ್ ಇಡ್ಲ ಪರಿಮಳ. ಒಂದು ಲಾಸ್ಟ್ಗೆ ಐಕೆ ಪಾಡುನು, ಪರಿಮಳ ಲಾಯ್ಕ್ ಬರ್ಪುಂಡು. ಸುರುಟೆ ಪಾಂಡವು ಗೊತ್ತಾಪು ಜಾತ್. ಒಂದೇನು ಮಿಕ್ಸ್ ಮಲ್ಪುಗ ಶೋಕುಡು. ಇತ್ತೇನೆ ಪರಿಮಳ ಲಾಯ್ಕ್ ಬರೋದುಂಡು. ಇತ್ತೆ ನಮ್ಮ ತೆತ್ತಿ ಪುಡತ್ತು ಪಾಡ್ಗನೆಕ್ ಯಾನ್ ಮುಲು ಆಜಿ ತೆತ್ತಿದೆ ತುಂದೆ. ಅದನ್ನು ಪುಡತ್ತದು ದೂರ ದೂರೋಡು ಪಾಡೋಡು, ಒಂಚೆತ ಮೇಲೆ ಒಂಚಿ ಪಾಡ್ರೆ ಬಲ್ಲಿ. ಬಣಲೆಡ್ ಏತ್ ಜಾಗ ಉಂಡು ಆತೆ ಪಾಡೋಡು, ಲೆಕ್ಕಡ್ದು ಇಚ್ಚ ಪಾಂಡವು ಪೂರ ಒಂಚೆತ ಮೇಲೆ ಒಂಜಿ ಪಾಡ್ದು ಪೂರ ಕಲಡುಂಡು. ಬಾಯ್ಲ್ ಮಲ್ತದ್ಲ ಪಾಡೋಲಿ ಬೇಯ್ಪದು, ಅವಾತ ರುಚಿ ಆಪುಜ ಐತ ರಸ. ಒಂದು ಪುಡತ್ತು ಪಾಡ್ನೇಟು ರಸ ಮಸ್ತ್ ಟೇಸ್ಟಿ ಆಪುಂಡು. ಅವು ರಸಟ್ಟು ಭಾರಿ ಶೋಕದ ಟೇಸ್ಟ್ ಬರ್ಪುಂಡು. ಒಂದು ಬೇಯ್ತುಂಡು ತೂಲೆ ಒಂಜಿ 10 ನಿಮಿಷ ಬೇಯ್ಪಾಯಾನು. ಇದೊಂದು ಲಾಯ್ಕಡ್ ಬೇಯ್ತುಂಡು ತೂಲೆ, ಕಲಡದಿಜ್ಜಿ ಇಡೀ ಇಡೀ ತಿಕ್ಕೊಡು ನಮಕ್. ಫ್ರೆಂಡ್ಸ್ ಮಲ್ತು ತೂಲೆ, ನೀರು ದೋಸೆ ದಟ್ಟುಗು ತಿನ್ಲೆ ಸ್ಪೆಷಲಿ ಭಾರಿ ಟೇಸ್ಟಿ ಆಪುಂಡು. ದಪ್ಪ ದಪ್ಪದ ಗಸಿ, ಕೋರಿದ ಗಸಿತ ಲೆಕ್ಕನೆ ಆಪುಂಡು, ಅಂಚೆನೆ ಟೇಸ್ಟ್, ಪರಿಮಳಲ ಅಂಚೆನೆ ಬರ್ಪುಂಡು. ಎನ್ನ ಚಾನೆಲ್ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you so much.